ಚಂಡಿ ಅನ್ನ ಮಾರ ನೆಟ್ ನೆಟ್ ನೀರು ಬಂತಲ್ಲ. ಹಲೋ ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗೆ ಸ್ವಾಗತ ಅಂಚನೆ ಅಪ್ಲ ಕುಷ್ಟು ಪ್ಲೇ ಅಪ್ಲ ತಿಳಿದು ಗೈಸ್ ಅಂಚನೆ ಇದು ಎಡ್ಡೆ ಬರ್ಸ ಬತ್ತ ನೀನು ಫುಲ್ಲು ದಿನ ಎಡ್ಡೆ ಬರ್ಸ ಆಂಡೈತ ಬೈಯದವರ್ತಿಗೂ ಚೂರು ಬರ್ಸ ಅನ್ಸುದು ನಾಳೆ ತೆಡಿಲು ಮುಟ್ಟೊಂದುಂಡು ಅಂಚನೆ ನಮ್ಮೂರನಿ ಫಸ್ಟ್ ಎಪಿಸೋಡ್ ನಮ್ಮ ಹೊಸಡು ಗುಂಪೆ ಓದಿತ್ತು 32 ಕಿಲೋಮೀಟರ್ ಅರ್ಥ ಬಣ್ಣಗ ನಮ್ಮ 4 ಕಿಲೋಮೀಟರ್ ಅಂದೋಜಿ ಬಸ್ಟು ಬತ್ತನೆ ನಮ್ಮ ಎಡ್ಡೆ ಫೀಲ್ ಏನ ಸೂಪರ್ ಕ್ಲೈಮೇಟ್ ಐದಕ್ಕ ಬರ್ಸ ಎಡ್ಡೆ ಬರ್ಸ ಬತ್ತನೆ ಮನತಾನಿ ಎಡ್ಡೆ ಬರ್ಸ ಅಂಚನೆ ನಮ್ಮ ಸೆಕೆಂಡ್ ಎಪಿಸೋಡ್ ದೂರ ಹೋಗ್ಬಿಡ ಪಂಡ ಅಂದು ಪನ್ಪುಜಾನ್ ನೆಕ್ಸ್ಟ್ ವೀಡಿಯೋ ಪನ್ಪೆ ಏನ ಐನು ಅಪ್ಡೇಟ್ ಮಾಡ್ತಿರತ್ತೆ ನಮ್ಮ ಒಂಜಿ ವಾಟರ್ ಫಾಲ್ಸ್ ಓಪನೆ ಓಲು ನಮ್ಮ ಗಿಟ್ಟನೆ ಉಂಡು ಆಡ 7 ಕಿಲೋಮೀಟರ್ ಅಂದೋಜುಂಡು ಪಂಡ ಟೋಟಲ್ 13 ಕಿಲೋಮೀಟರ್ ಅಂದೋಜುಂಡು ತೋಜುಂಡು ನಡ್ತದು ಬೇರ ಒಂಜರ ಗಂಟೆ ನಡಪಿರುಂಡು ತೋಜುಂಡು ಟೈಮ್ ಅಂಡ ಒಂಜ ಗೂಗಲ್ ಮ್ಯಾಪ್ ಪೌಡು ಆ ಪ್ಲೇಸ್ ಇತ್ತು ಉಂಡ ಗೊತ್ತು ಇತ್ತೆ ಬರ್ಸ ಬತ್ತಿನತ ಐತೆ ಪ್ಲೇಸ್ ಸೂಪರ್ ಅದುಪ್ಪು ವಾಟರ್ ಫಾಲ್ಸ್ ನಮ್ಮ ಆಡೆಗೆ ನಮ್ಮ ಎಲ್ಲೆ ಪೋಪುಣೆ ಇನಿ ಎಡ್ಡೆ ಬರ್ಸ ಬತ್ತಂಡು ಪೋಯರಾಜಿ ನಮ್ಮ ಎಲ್ಲೆ ಬೊಲ್ಪುಗು ಪೋಪುಣೆ ಬೊಲ್ಪು ಅಂದೋಜಿ ಮುರನ ದಾತಿಯ ಪೊರ್ತು ಪೋಪುಣೆ 10 ಮುಕ್ಕಳ ಅಂದೋಜಿ ನಮ್ಮ ಆ ಪ್ಲೇಸ್ಗೆ ಪೋಪುಣೆ ಆಡ ಒಂಜರ ಗಂಟೆ ಅದ ಪ್ಲೇಸ್ ಅಪ್ಪ ಟೋಟಲ್ ಪೋಯರ 6 ಕಿಲೋಮೀಟರ್ ಬರೀರ 6 ಕಿಲೋಮೀಟರ್ ಅಂದೋಜಿ 12 ಕಿಲೋಮೀಟರ್ ಉಪ್ಪು ಅಂದೋಜಿ 12 ಕಿಲೋಮೀಟರ್ ಅಂದೋಜಿ ಉಪ್ಪು ನಡಪ್ಯಾರ ಅವು ಬರ್ಸದಿಂಜ ಬತ್ತನ ನಡಪ್ಯಾರ ಚೂರು ಪ್ರಾಬ್ಲಮ್ ಅವರು ಗಾಳಿ ಬರ್ಪಣ ಅಂತಾರ ಪ್ಲೇಸ್ ಅತ್ತ ಅಂಚೆ ನಮ್ಮ ಸೆಕೆಂಡ್ ಎಪಿಸೋಡ್ ದೂರ ಓಪನೆ ಬಂಡ ವಾಟರ್ ಫಾಲ್ಸ್ ಓಪನೆ ತೂಕ ವಾರೀತಿ ಉಂಡು ಬಂಡದೆ ಅಲ್ಲ ಫಸ್ಟ್ ಟೈಮ್ ಓಪನೆ ಅಂಚನೆ ನಮ್ಮ ಮುರಡಿ ಪೊಸಡಿ ಗುಂಪೆ ಹೋಯತ್ತ ಅಲ್ಪ ಕೆಲವು ಮೂವಿ ಮಲಯಾಳ ಮೂವಿ ಅಂತ ಶೂಟ್ ಆತಂಡು ಆ ಮೂವಿ ಪಂಡ ಒಂದು ವಾರ್ ಅಂಡ್ ಲವ್ ಅನ್ಪಡ ಮಲಯಾಳ ಮೂವಿ ಎಡ್ದಕ್ಕ ನಮ್ಮ ಒಂದು ಬಿಗ್ ಬಜೆಟ್ ಮೂವಿ ಇಂಚಿಪ ಶೂಟ್ ಆಯ್ನ ಅವು ರಿಲೀಸ್ ಆತಿಜಿ ಅಯ್ನ ಪುದರೆಂಜ ಪಂಡ ಟೊವಿನೋ ಥಾಮಸ್ನ ಮೂವಿ ಒಂಜಿ ಶೂಟ್ ಆತಂಡು ಮಾತ್ರ ಎಂಕ್ಲ ಪೋಯಿನ ಪ್ಲೇಸ್ ಇರತ್ತೆ ಶೂಟ್ ಆಯ್ನೆ ಅವಳ ತಿರ್ತೋಳ ಶೂಟ್ ಆತಂಡು ತೋಜೋಂಡು ಒಂದು 10 ದಿನ ಶೂಟ್ ಆತಂಡು ತೋಜೋಂಡು ಅಂಚನೆ ಇಂದೇನು ಅಪ್ಡೇಟ್ ಮಂಪಿರತ್ತೇನೆ ನಮ್ಮ ಎಲ್ಲೇ ದೂರ ಹೋಗ್ಬಿಡು ಬಂಡ ವಾಟರ್ ಫಾಲ್ಸ್ ತೀರ ಹೋಗ್ಪಣೆ ಎಂಚೊಂಡು ಗೊತ್ತುಜಿ ಒಂದು ಕುಟ್ಟೇನ ವಾಟರ್ ಫಾಲ್ಸ್ ಎಂಚೊಂಡು ಮಂಡದು ನಿಕ್ಲೆ ಕಾಮೆಂಟ್ ಮಾಡ್ಬಿಡು ವಿಡಿಯೋ ತೋದು ಅಂಜನೆ ಮುರನೆ ಅಪ್ಲೋಡ್ ಅಂತ ನಾವು ವಿಡಿಯೋ ಪಾರ್ತೆ ತೂಲೆ ಅಂಜನೆ ಬಾಯ್ ಎಲ್ಲ ದುಃಖ ಗೈಸ್ ಎಲ್ಲ 7 ಗಂಟೆ ತೂಕ ಗೈಸ್ ಬಾಯ್